ಗೈಸ್ ನಮ್ಮ ಮದ್ಮೆ ಟೆಂಪಲ್ ಒಂದು. Happy birthday to you guys. ನಮ್ಮ ಪಕ್ಕನ ನಮ್ಮ ಪ್ರಕಾಶ್ ಮಿಸಸ್ ವೆಜ್ ಹೆಂಗ್ ಪಪ್ಪ ಗೊರ್ಲೆ ಪಪ್ಪ ಚೂರು ಗೊರ್ಲೆ ಮಗ. ಗಾಯ್ಸ್ ಧರುಣ ತಿಗಲಡಿ ಪಿಂಪಲ್ ಆದ ನಾವು ಎಂತ ಅಂತ ಗೊತ್ತಾ. ನಮ್ಮ ಇಲ್ಲಿ ಕಾರ್ಯಕ್ರಮದ ಸ್ಪಾನ್ಸರ್ ನಮ್ಮ ಅಭಿಷೇಕ್. ಒಂದು ಹೊಲ್ತಗಲಿ ಮಜಾ ಬಿಡಿದ. Hello guys, welcome back to new vlog. Welcome back to our new vlog. ನಿಂಗೆ ಟೆಂಪಲ್ ಪೋಂದಿಲ್ಲ ಗಾಯ್ಸ್. ಇನಿ ನಮ್ಮ ಹ್ಯಾಪಿ ಆ್ಯನಿವರ್ಸರಿ, ಇದು ನಮ್ಮ ಮ್ಯಾರೇಜ್ ಆ್ಯನಿವರ್ಸರಿ, ನಮ್ಮ 4ನೇ ವರ್ಷದ ಮ್ಯಾರೇಜ್ ಆ್ಯನಿವರ್ಸರಿ. ಸೊ ಅಂಚ ನಮ್ಮ ಒಂಜಿ ಟೆಂಪಲ್ ಪೋಂದಿಲ್ಲ, ಅವು ಟೆಂಪಲ್ ನಿಗಲಿಗಿತ್ತೆ ಪೋದ್ ಬಕ್ಕ ತೋಜಪ್ಪ ನಿಗಲಿಗೆ. ಸೊ ಅವೇ ಇತ್ತೆ ಎಂಕುಲ್ ಅಡೆ ಪಿದರ್ದ ನಾಳೆ ಪೋದು ನನಗೆ ಬಕ್ಕ ತೋಜಪ್ಪ. ಚಲೋ ಗಾಯ್ಸ್, ನಮ್ಮ ಅಪುರಣಗೆಲ್ಲ ಇಲ್ಲಡುಲ್ಲ ನನ್ನ ಜೋಗಿನ ಲೆಸನ್ ಬೋಡ ಇತ್ತೀನಿ ಟೆಂಪಲ್ ಗಂಡ ಲೆಸನ್ ಬೋರೆ ಆಪುಜಿ ಅಗುಲು ಐಟ್ ಗುಲ್ಲರಿಗೆ ಜುಜೆರೆ ಅಗಲೆ ಬನ್ನಗ ಯಾನಿ ನೀ ಒಂದ್ ಸೈಡ್ ಗುಲ್ದದ ಅಗಲೆ ಗವಾ ಒಂದಿಜಿ ಕಂಫರ್ಟೇಬಲ್ ಅಲ್ಲಿ ಸೀದಾ ಬೇಡ ಒಂದ್ ಸೈಡ್ ಗುಲ್ದಿ ನಡಸದು ಅಲ್ತರದ ದಾನೆ ಬಂಗೋಗಿತ್ತೆ ಜಕೆಟ್ ಗುಲ್ಲಾದ್ರೆ ಸಮಸ್ತಿನ ಅಗಲೆ ಸರಿ ತಾನೆ. ಅವೇ ನನ್ನ ಎಂಕು ರೊಟ್ಟೆ ಜನ ಪೋಪಿನಿ ಇತ್ತೆ ಪಿರಾಡ್ ಬುಡಿಯ ತೆಮ್ಮೆಲ್ಲ ಕಂಟಪದ ಪೋಂದುಲ್ಲ ಪೋಯ್. ಗೈಸ್ ಫೈನಲ್ ನಮ್ಮ ದೇವಸ್ಥಾನ ಬತ್ತ ಒಂದು ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಪಡಾಲಿ ಇವರು ಪ್ರಜಾಪವನಿಗಲೆ. ಗೈಸ್ ನಮ್ಮ ದರ್ಶನ ಬಂದ ನಿಗಲೆ ಪೂಜೆ ದಿಕ್ಕೊಂಡು ಅಪೂರ್ಣ ಅಪೂರ್ಣ ಫ್ರೆಂಡ್ ಅಪೂರ್ಣ ಫ್ರೆಂಡ್ಸ್ ಅಲ್ಲಿ ಮುಳುಗುಲ್ದೇರೆ. ಅಲ್ಲ ಗೈಸ್ ತುದೇನ ಕೇರಳ ಉಂಡು ತುದೇನ ಕೇರಳ ಅದನ್ನು ಉಂಡಲ್ಪ. ಗೈಸ್ ನಮ್ಮ ಮದ್ಮೆ ಆತಿನ ಟೆಂಪಲ್ ಒಂದು ಅಂಚ ನಮ್ಮ ಫಸ್ಟ್ ಪಟ್ಟಣಿಗೆ ತುದು ನೋಟಿಸ್ ಮಲ್ದಾಡ ನೀರು ಗೊತ್ತುಪ್ಪು ಯಾನು ವೈಟ್ ಪಂಚಲ ವೈಟ್ ಶರ್ಟ್ಲ ಪಾಡ್ತೀನಿ ಮೂಲು ಸೀರೆ ಪಾಡ್ದಿತ್ತಿನ ಅವನು ಒಂದು ಕಲ್ಲಡ ಅವನ ಕಲ್ಲಡ ದಾನ್ಯ ಫೋಟೋ ಕೆತ್ತಿತ್ತ. ಅಂಚ ಎಂಕಲು ನಮ್ಮ ಆ್ಯನಿವರ್ಸರಿಗೆ ಪಲ ಒಂದೇ ಟೆಂಪಲ್ ಬರ್ತೀನಿ ಸುರುಕು. ನಮ್ಮ ಮದುವೆ ದಿನ ಟೆಂಪಲ್ ಒಂದೇ. ಸೊ ಅಂಚ ಅದು ಮದುವೆ ದಿನ ಬಂದಾಗ ಯಾನಲ್ಲಿ ಕರಿಮಣಿ ಕಟ್ಟಿದಿನ ಜಾ ಟೆಂಪಲ್ ಒಂದು. ಸೊ ಇವ ಯಾನು ಪೋಯ ವರ್ಷ ಬರ್ರಾಯ್ಜಿ ಪೋಯ ವರ್ಷ ಏನಿತ್ತು ಜಪ ಐದು ವರ್ಷ ಇತ್ತು ಸಾರಿ. ಫಸ್ಟ್ ವರ್ಷ ಇತ್ತ, ಸೆಕೆಂಡ್ ವರ್ಷ ಹೆಂಗೆ ಬರ್ರಾಯ್ತಿಜಿ, ಥರ್ಡ್ ವರ್ಷ ಬೈದದ, ಫೋರ್ತ್ ವರ್ಷ ಈಗ ಈ ಸರ್ತಿ ಬತ್ತ. ಅವೇ ಒಂದೇ ಜಾಗ ಎಂಕಲ್ನ ಮೆಮೊರೀಸ್ ಪೂರ. ಎಂಕಲ್ ಕೇರ ಐತನ ಗೊತ್ತಾಯ್ತು, ಕೇರಳ ಹೋಗ್ತದೆ ಗೊತ್ತಾಯ್ತು. ಹ್ಞೂ ಇತ್ತನ ಹೆಂಗೆ ಫೋಟೋಸು. ಗಾಯ್ಸ್ ಫೈನಲಿ ನಮ್ಮ ಪೋದು ಬತ್ತ. ಹಾಯ್ ಬನ್ನಿ ಅಕ್ಕ, ಹಾಯ್ ಬನ್ನ ಅಕ್ಕ, ಹಾಯ್ ಬನ್ನ. ಗಾಯ್ಸ್ ಇತ್ತೆ ಎಂಕಲ್ ಮಂಚಾಲ ಬಿದಾಡ್ನಿ ಮಂಚಾಲ they ಬಿದಾಡ್ನಿ ಬಂದಾಗ ಅದೇ ಆ್ಯಕ್ಚುಲಿ ಆಗಲೇ ಎಂಕಲ್ ಬಿಡ್ದು ಬಂದಿತ್ತೀನಿ ಮುಲ್ಲಿಲಾಡು ಪಪ್ಪ ಪಿದಡ ಬತ್ತಿ ಅಂತ ಗೊತ್ತಾಣತೆ ರಡ್ಡ್ ಅಮೂಲ ಆಯು ಸೀದಾ ಒಂದು ಗಾಡಿ ತರ ಪೋಂದುಲ್ಲು ಮಂಚಲ ಏನಕ್ಕೆ ಬಂದಾಗ ಮಂಚಲಗೆ ಇತ್ತೆ ಎಂಕುಲು ಕೋರಿ ಗಂಟೆ ಬಿದರ್ನಿ ಕೋರಿ ಗಂಟೆ ಬಿದರ್ನಿ ಅಂಚ ಇನ್ನು ಮಂಜಿ ಎಲ್ಲೇ ಮಟ್ಟದ ಒಂಜಿ ಕೇಕ್ ಅನ್ಕಂದು ಅಪುರ ಏನಿತ್ತು ಚಲೋ ನಾವು ಕನ್ಪ ಅಂದು ಇನಿ ಕಾಡಲಂಚನೆ ಕೀ ಕೊರ್ತೀನಲ್ಲ ಕೈಟ್ ಆರೋಣ ಪೋದು ಕೀ ಚಾಲು ಮಲ್ದೋರು ಗಾಡಿದ ಇತ್ತನಿ ಇಂಚಿನ ಅಡ್ವಾನ್ಸ್ ಇತ್ತೆ ಏನು ಪೇರು ಇತ್ತ ಗಾಡಿ ಪೂರ ಅಡ್ವಾನ್ಸ್ ಆ್ಯಂಡ್ ಸರ್ ಅದೊಂದು ಎಡ್ಡೆ ಅದೇ ಪನ್ನಾಗ ಸೈಡ್ ಸ್ಟ್ಯಾಂಡ್ ಉಂಡತೆ ಸೈಡ್ ಸ್ಟ್ಯಾಂಡ್ ಪುನಃ ಗಾಡಿ ಚಾಲ ಪುಜಿ. ಸೊ ಅವೊಂದು ಎಡ್ಡೆ ಆಂಡ್ ಇಜಿಂದ ಏಕಡೆ ಕೀ ಚಾಲ ಮಲ್ತದ ಒತ್ತ ಒತ್ತೊಂದು ಪೂರ ಕಾಪಿ ಮಲ್ತ ಆಪುಂಡು. ಅವೇ ಕಾಸಿತ್ತೆ ಎಂಕಲ್ ಕೋರಿಲ ಅಂಚೆ ಒಂಜಿ ಕೇಕ್ ಅನ್ಕಂದು ಪಿದಡ್ನಿ ಎಲ್ಲೇ ಮಟ್ಟದ ಕೇಕ್ ಅನ್ಕಂದು. ಚಲೋ ಇತ್ತೆ ನಾನು ಮಂಚಲ ಪೋದು ನಿಕಲಿ ಪಕ್ಕ ಸಿಕ್ಕುವ. ಗೈಸ್ ಇಂಚ ಡ್ರೆಸ್ ಪೂರ ಇಂಚ ಕಣ್ಣನ್ನೊಂದು ಮರಡ ಕಲ್ಪೋಡು ಕಲೆ ಗೆತ್ತದು ಪಾಡಂ ಬರೋದಿಲ್ಲ. ಅವೇನು ಸಾಂಗ್ ಬರ್ತಿದ್ರು ಮಾಯ್ಡು ಏನ ಸಾಂಗ್ ಬರ್ತೀನಿ ಮಾರ ಈ ಕೆಟ್ಟ ಸಿಂಕ್ ಮಲ್ತು ಸಾಂಗ್ ಬಂದು ಬರಂದುಲ್ಲ. ಓಕೆ ಇದೆ ಮಂಚಲ್ ಪೋಯ ಪೋಯ ಪೋಯ್ ಅತ್ತು ಪೋಯ್ ಮಾರೆ ಬರ. ಓಕೆ ಇದು ಮಂಚಲ್ ಪಿದಾಡಿ ಬಕ್ಕ ಸಿಕ್ಕನಿಗೆ ಈ ಬರ್ಚಿ ಮಗ ಕುಲ್ಲೆ ಮೂಲೆ ಕುಲ್ಲೆ ಕುಲ್ಲೆ ಮೂಲೆ ಕುಲ್ಲೆ ದೊಡ್ಡದಲ್ಲ ಅದೀನಿ ಏನು ಮಾಡ್ತೀನಿ ಏನದೀನಿ ನೀವು ಪಪ್ಪ ಬರ್ಪಿ ಮಗ ಪಪ್ಪ ಬಾಯ್ ಪಪ್ಪ ಬಾಯ್ ಕುಲ್ಲೆ ಮೂಲೆ. ಅಯ್ಯೋ ದೇವ ಯಾನು ಗಾಡಿ ಕುಳ್ನಾಣಗಲಿ ಸುರಾನ್ ಬೊಬ್ಬೆ ವಾ ಏನು ಅಂಗಡಿ ಹಾಕ್ಬೋದಲ್ಲ ಕಲೆ ಸಿರಗಾಯಿ ಸಾಣಿಗಲ್ಲ ಗೆತಂದ್ಪುರಲ್ಲಿ ಲೈಫೋಲ್ ಮಾರೆ ಗಾಡಿ ಹಿಡಿದು ಮೆಲ್ಲ ಅಲ್ಲಿ ನಂಬರ್ ಆಗುದಿಲ್ಲ. ಕೈ ಸಾಂಡೆ ಬೇರೆ ಇಲ್ಲಮ್ಮ ಓದು ಪೂರ ಬತ್ತ ಐಟಮ್ ಪೂರ ಕಂತ ಎನ್ನ ಅಪ್ಪೆ ಆಲ್ರೆಡಿ ಸುಕ್ಕೋಗು ಪೂರ ರೆಡಿ ಮಾಡ್ತಂತ ಇತ್ತೀರಿ ಪೊಲಿಕಲೆ ಅದೇ ಅಪ್ಪನ ಪೂರ ಮುಂಚಿ ಗಿಂಚಿ ರೆಡಿ ಆಗ್ತದೆ ಒಂದೇನೇ ಅಮ್ಮ ಉಪ್ಪುಗ ಅಂಚದ ಇದ್ದೀನಿ ಉಪ್ಪು ಉಪ್ಪು ಉಂಟು ಆಲ್ರೆಡಿ ಮಲ್ದಿನ. ಅಲ್ಲೇ ಗೈಸ್ ನಮ್ಮ ಮಾಮಿ ಮರ್ಮಲ್ನ ಪೂರ ಸುಕ್ಕ ಆಂಡ ಸುಕ್ಕ ಭಯಂಕರ ಮಾರ. ಗೈಸ್ ನಮ್ಮ ಸುಕ್ಕ ಬೇಯನುಂಡು ನಮಗೆ ಬಾರಿ ತೋಡುತ್ತಾನೆ ಕೋರಿ ತಿಂತಿನ ಆರು ಪಾಪ ಮರಣ ಮರಣ ಇನಿ ಕಾಣೆ ಬಂದೇವೆ ಹಿಂಗೆ ಸುಕ್ಕ ತಿಂದ್ರೆ ಬಾರಿ ತೋಡು ಉಂಡೊಂದು ಇವಾಗ ಹೆಂಗುರು ಬಯ್ಯ ಬೋದುತ್ತೆ ಕೋರಿ. ಹೌದ್ರೆ ಅವು ಕೇಕ್ ಕಟ್ ಫಸ್ಟ್ ಕೇಕ್ ನಾವೇನೆ ಏನಿಯೋ ಏನ ಬರ್ಡೆ ಹಾ ಈಗ ಕೇಕ್ ನ ಬರಡ ಬಾಲೆ ಒಂದು ಮೂರು ಬಾಲೆ cup cake plum cake guys ಒಂದು ಅಪೂರ್ವ ಬಾರಿ ಇಷ್ಟ. ಬಿಲ್ಡರ್ ಬರ್ತೀರ ಬಿಲ್ಡರ್ ಪ್ಲಾನಿಂಗ್ ಲೈಟ್ ಆಫ್ ಮಾಡ್ತದೆ ಇತ್ತೆ ಇಂಚ ದಿವರಂಡು ಕೆಲೆಗೆ okay light off action light off ಇಂದ ಇಂದ ಅವು ಬರ ಹಾ ಅಲ್ಲ ನಂದದ ಗೊತ್ತಾ ಹಾ ಗೊತ್ತಾ ಹಾ ನೀರು ನೀರು ಹಾ ಆಯ್ತು ಆಯ್ತು ಉಂಡು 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 ನಾನು ಹಾ ಬಡಗೈತ ಅದು ಹಾ ಆರು ಹಿಡಿದಿರ್ತೀರ. ಓಕೆ ಚಪ್ಪೆ ರೆಡಿ ಬನ್ನ ಮಗ ಆ cut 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 happy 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 ಇತ್ತು ಮಗ ಏನ ತಿರ್ಗಾವನಿ camera. Happy birthday to you. Happy ಅಗಲೆ ಕಿಯಾ ಅಗಲೆ ಬನ್ನಿ ಜೋಕುಲಿ ದಾಲ ಬಲ್ಲೆ ದಾಲ ಬಲ್ಲೆ ದಾಲ ಬಲ್ಲೆ ಸಾಂಗ್ ಬಲ್ಲೆ ಬಾಕಿ ಬರ ಅವರು ಗುಡ್ಡಿನ ಬರ ಕೈ ದೇರ್ತದೆ ಸಾಂಗ್ ಅಂತ ನನ್ನ ಪಾಪಿಲಿ ಓದಿಯಾ ಹೌದಿಯಾ ನಮ್ಮ ತಿರ್ಗಿ ಎಲ್ಲ ಬಾಲೆಲ್ಲ ಕೈ ಬಿಡೋದಿತ್ತು ಮಾರೆ ಅದೇ ಈರ್ನ ಬರ್ತಡೇನಾ ಎರಡು ಜನ ಅಂತಲೇ ನಿಖಿಲ್. छोड़ दिया आज फुल छोड़ दिया एक घंटे की ಓಕೆ ನಾಳೆ ಅಡ್ಡಿ ಹೊರ್ಲದ ಬಾತ್ಯಾರ ಉಂತಲೆ ಬಲೆ ಎಂಚ 4 ವರ್ಷ 4 ವರ್ಷ ವಿಡಿಯೋ ಒಂದು ಏ ಓಡಿಯಾ ಎಂಚ ಇರ್ನ ಎಂಚ 4 ವರ್ಷದ ಅನುಭವ ಎಂಚ ನಮ್ಮ ನೆಕ್ಸ್ಟ್ ಜನರೇಷನ್ ದಾಗಲಿ ಬರಲ್ಲ ಯಾರಿಗೆ ಪುರ ಅಂತ ಪನ್ ಏನ ಅಲ್ಲ ನಾಳೆ ಲೈಫ್ ಲೈಫ್ ಪಾರ್ಟ್ನರ್ ಬೋಡಿಬೇಕು ಬೊಕ್ಕ ಒಂಜನ ಆಪುಜಿ ಆಪುಜಿ ಒಂದು ಆಂಡು ಮುಂದೆ ಅಮ್ಮ ಝೂಮ್ ತೋರ್ಪೆತ್ತೆ ಅಯ್ಯಪ್ಪಿ ನಾನು ಯಾವ ಟೊಪ್ಪಿ ತಿಂದಾಗುಲೆ ಯಾವ ಬಿಡ್ಲೆ చెప్పడే ನಮಾಜ್ ಕಟ್ಟ ಒಂದು ಗೊತ್ತಾ ಹ್ಯಾಪಿ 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 happy ಅಲ್ಲಿಗೆ ಒಂದು ಗೆಪ್ಪರ್ ನಿಜ್ಜಿ ಮಾರೆ ಆನು ಮಗ ಹ್ಯಾಪಿ ಅಂಡೆ ನನೇನಿ ಒಲೆ ಎಪ್ಪಲಿಗ್ ಕಟ್ಟ ಹೋಗುಕ ಪೇಡೆ ಮಗ ಮದ್ಮೆ ಏನೇ ಅಕ್ಕಲೆ ಮದ್ಮೆ ಆತಜಿ ಇತ್ತೆ ಈರ್ ಮದ್ಮೆ ಅದೇ ಮದ್ಮೆ ಆದ ಗಾಯ್ಸ್ ಎಲ್ಲೆಗೆ ಏಳು ತಿಂಗಳು ಹಾಪುಡು ನಮ್ಮ ಪ್ರಕಾಶರ್ನ ಎಲ್ಲ ಏಳು ತಿಂಗಳು ಎಂಕಲ್ಲ ಪಾರ್ಟಿ ಕೇಂದ್ರ ಕೇಂದ್ರ ಸಾಕಾತದೆ ನಾನು ಪಾರ್ಟಿ ಕೇಂದ್ರ ಕೇಂದ್ರ ಏ ಸಮಯ ನಮ್ಮ ಹಾಂ ಇದೆಲ್ಲ ಏಳು ತಿಂಗಳು ಹಾಪುಣಿಗೆ ಎಲ್ಲ ಏಳು ತಿಂಗಳ ಪಾರ್ಟಿ ಕೊರಪೇರ ಅಂತ ಓಡಿದ್ದೆ ಎಂಕಲು ಮದ್ಮೆ ಆದ ಗಾಯ್ಸ್ ಏಳು ತಿಂಗಳು ಅಣ್ಣ ಒಂಜಿ ಪಾರ್ಟಿ ಒಂಜಿ ಪಾರ್ಟಿ ಸೈಡ್ ಒಂಜಿ చాలా ಇಡ್ಲಿ ಎತ್ತು ಕೊಡ್ತಿದ್ದಾರೆ ಟೀ ಪಾರ್ಟಿ ಮಲ್ತ ಕೊಡ್ತಿದ್ದೀರಿ ಇಂಜಿ ಪಾರ್ಟಿ ಎಂಗ್ಳು ಗ್ರೂಪ್ ಕೇಂದ್ರ ಸಾಕಾದಲ್ಲ ದನು ದನುಲ್ಲ ಇದ್ರ ಬಗ್ಗೆ ಬಂಡ ನೋ ಕಮೆಂಟ್ಸ್ ಏನೇ ಬ್ರೋ ಏಳು ತಿಂಗಳು ಒಂದು ಪಾರ್ಟಿ ಕೊಡ್ತೇವೆ ಕರ್ಮ ತಿಂಗಳು ಕೊಡಿ ಪಾರ್ಟಿ ಬಂದ ಪಕ್ಕ ಕೂಡ ಒಂಜಿ 3 ತಿಂಗಳು ಕೊಡುದು ಒಂಜಿ ವರ್ಷ ಕೂಡ ಸಪೋರ್ಟ್ ಯಾ ಅಮ್ಮ ಬಾಯ್ಕೆ ವೆಜ್ ಅವು ಬೇತೆ ಅವು ಸಪರೇಟ್ ಎಂಕುಲು ಆನ್ಯ ಬುಕ್ ಮಲ್ಪ ಆನ್ಯ ಮುಟ್ಟಡ ಲಕ್ಷ ಹೋತಿ ಫಸ್ಟ್ ರೂಪಾಯಿ ತೆಗೆದುಕೊಳ್ಳಿ ಒಂದು ಸ್ಪೆಷಲ್ ಕೇಕ್ ಅಮ್ಮ ಪೂರ ಬಾದಾಮ್ ಅವು ಪೂರ ಬಾಡ್ದು ಅದಿಲ್ಲ ತುಲೆ ಏನಂತ ಒಂದು ಆ ಪೂರ ಕೊಂಚ ಬಾರಿ ಇಷ್ಟ ಪ್ಲಮ್ ಕೇಕ್ ಪ್ಲಮ್ ಅದ ಒಂದು ಬಿ ಕಸ್ತೂರಿ ಮೆಂತೆ ತುಂಡು ಯಾವ ಇವೆಲ್ಲ ಕಸ್ತೂರಿ ಮೆಂತಿಗೆ ಹಾ ಹಾಯ್ ಗಾಯ್ಸ್ ಅಲ್ಲೇ ಎನ್ನ ಮೆಗ್ದಿ ನಿಸ್ಮಿತಾ ಅಲ್ಲಿ ಮಾಯ್ಕ ಇದೆಯಾ thank you thank you ಗಮ್ಮತ್ ಮೊಗುಲು ಬೈದಿದ್ದಾರೆ ನಮ್ಮ ಫ್ರೆಂಡ್ಸ್ ಕೇಕ್ ಕೊಂಚ ಕಟ್ ಮಾಡ್ತೀನಿ ಕೊಂಚ ಕೋರಿ ಕೈಪ್ ಮಾಡ್ತಾನೆ ಕೋರೊಟ್ಟಿ ಅಲ್ಲ ಜೋಕುಲ್ ತಲ ಮೂಲ ತಟ್ಟೆ ಆದೊಂದಲ್ಲ ವಾ ಸಾರಿ ಯಾರು ಏನೋ ಬಾಳ್ತದೆ ಬಂದಿಲ್ಲ ಗಾಯ್ಸ್ ನಮ್ಮ ಪಕ್ಕನ ನಮ್ಮ ಪ್ರಕಾಶರ ಮಿಸಸ್ ವೆಜ್ ಅಂಚೆ ತೆಂಗಲ್ನ ಕೇಕ್ ವೆಜ್ಜಾ ನಾನ್ ವೆಜ್ ಅಂತ ಕನ್ಫರ್ಮ್ ಆರೌಂಡಿದ್ದೆ ಕಾಲ್ ಕಾಲ್ ಹಾಕೊಂದಿಲ್ಲ ಸಿಬಿಐಗ ನಮ್ಮ ಪ್ರಕಾಶ್ ಅಜ್ಜೆ ಸಿಬಿಐ ಉಪ್ಪೇರಾರು ಯಾರು ಗುಪ್ತಚಾರ ಇಲಾಖೆ ಉಪ್ಪಿರುತ್ತೆ ಹೂಗೆ ಕಾಂತಾರದಯಾ ఆయన ಮುದ್ರನೆ ರಾಂಪೇರಾ ಅವೇ ರಾಂಪೇಯ ಗುಪ್ತಚಾರ ಇಲಾಖೆಗೆ ఆయన ಪಾಡ್ದುಪ್ಪೇರದ ಅಪ್ಪ ಎಡ್ಡೆ ಮಗ ಶೋಕೊಂಡೆ ಹೆಂಗ್ ಪಪ್ಪ ಕೊರ್ಲೆ ಪಪ್ಪ ಚೂರು ಕೊರ್ಲೆ ಮಗ ಖಾಲಿ ಚಮಚನೆ ನಕ್ಕ ಇನಿ ಅಲ್ಲಿ ಕೇಕ್ ಕೊರ್ಜಿಲ್ಲ ಏನಕ್ಕೆ ಇಂದ ಪಣದಿಲ್ಲ ಓಕೆ ಕನ್ಫರ್ಮಾ ವೆಜ್ಜಾ ಆರು ಪಾಪ ಎದುರ್ತಿದ್ದು ಆಸೆ ಆಯ್ತು ನನಗೆ. ತಟ್ಟೆಡ್ ಬಾರ್ದು ಕೊಡ್ತಾರೆ ತಿಂದ್ರೆ ಒಂದಿಜ್ಜೆ ಅದು ಕೈ ತುತ್ತು ಬಾಯಿಗೆ ಬರಲಿ ಎಡ್ಡಣ್ಣ ಮಾರ ಪ್ಲಮ್ ಕೇಕ್ಲಾ ಅದೇ ತಗತ್ತಿದ್ದನು. ಅದೇ ಗೈಸ್ ಮುಂದೆನ್ನ ಚಿಕ್ಕಮ್ಮ ಬೆಂಗಳೂರದ ಆ ಹಾಯ್ ಬನ್ನಿ, ಹಾಯ್ ಬನ್ನಿ ಅವರ ಹಾಯ್ ಗಾಯ್ಸ್ ಬನ್ನಿ. ಸಾರದಕ್ಕ ಜೂನಿಯರ್ ಸಾರದಕ್ಕ ಕೊರಪೆ ಅಮ್ಮಡ ಪ್ರಕಾಶ್ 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 ಗುರು ಧನು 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 ಗುರು ದಾದಾ ಕೆಜಿ ಬರ್ ಬರ್ ನಿಕ್ ದಾದಾ ಸೆಂಟೆನ್ಸ್ ಕಂಪ್ಲೀಟ್. ಆ ಆಗ ಗಾಯ್ಸ್ ಒಂದಾತನು ತಿಗಲಡಿ ಆಗ ಪಿಂಪಲ್ ಆತನು ಗಾಯ್ಸ್. ಹಾ ಹಾ wow up guys ಧನುನ ತಿಗಲಡಿ pimple ಆತನು ಎಂತ ಅಂತ ಗೊತ್ತಾಡು ಸಾತ್ವಿಕ್ ಭಾಯ್ ಧನುನ ತಿಗಲಡಿ ಪಿಂಪಲ್ ಆತನು. ಇದೆ ನಮ್ಮ ಮಲ್ಲ ಕ್ವಶನ್ ಇದ್ದೆ ಊರ್ದಳು ಧನುನ ತಿಗಲಡು ಪಿಂಪಲ್ ಎಂಚಾಯಿನಿ ಯಾನು ಎನ್ನ ಬರೋದಿತ್ತಲೆ ಬೂರ್ದದೆ ಎನ್ನ ಬರೋದಿತ್ತೆ ಐಕೆ ಧನು ಅನ್ಬಿನಿ ಎಂಕರ ಬೂರ್ದು ನನ್ನ ತಿಗಲಡು ಪಿಂಪಲ್ ಆಗ್ತದೆ. ಮತ್ತೆ ಮಸ್ತ್ ನಾಲ್ಕು ವೆಜ್ ಏನು ಇರುತ್ತೆ ಅಂದ ಏನಂದ ಎಗ್ಗಂದು ಅಂದ ದಕ್ಕು ನಂದು ಅಂದ. ಹಾ ಓಕೆ ಓಕೆ. ಎನ್ನ ಎನ್ನ ಬುಡಿದಿನೊಟ್ಟಿಗೆ ನಾ ಹೊರಣ್ಣತೆ ಬರ್ಪಿನಿ ಆನಿವರ್ಸರಿ ಅಂಚ ಅಂಚ ಯಾನು ಸ್ಪೆಷಲ್ ಬಾದಾಮ್ದ ಕೇಕ್ ಅಂದಿನಿ ಮೇರೆ ಎಂಗ ಈಜಂದ ಗಮ್ಮತ್ತುಂಡು ಗಾಯ್ಸ್. ಓಲುಕ್ಕು ಮಸೆಲ್ ನಂದು ನಾಗವಲ್ಲಿ ನಾಗವಲ್ಲಿ ಎಂಕಲ್ಲ ಬಾ ಬಾದಾಮ್ ಯಾನೆ ಬೆಜ್ಜಿ ಅಣ್ಣ ಇಜ್ಜಿಲ್ಲ ಸ್ಪೆಷಲ್ ಮೇವು ಸ್ಪೆಷಲ್ ಕೇಕ್ ದಾದಾ ಕುಸಲತ್ತು ಏನು ಮಾಡ ನಮ್ಮ ಇದ್ಯಾ ಇಂಪೋರ್ಟೆಡ್ ಅವು ಎಡಣ್ಣದ ಕೇಕ್ ಎಟ್ಟೈತನದ ಇತ್ತು ಬಾದಾಮ್ ಐಟು ಕಾಯ್ ಸಿನಿ ನಮ್ಮದಲ್ಲ ಮಲ್ಲ ಪಾರ್ಟಿ ಪುರ ಮಲ್ಲ ಮಲ್ಲತ್ತು ಎಲ್ಲೇ ಮಟ್ಟದಲ್ಲ ಅದಲ್ಲ ಪಾರ್ಟಿ ಮಲ್ಪುಣ ಮಲ್ಪುಣ ಅದಲ್ಲ ಪ್ಲಾನ್ ಇತ್ತುಜಿ ಬಕ್ಕ ನಮ್ಮ ಅಪೂರ್ಣ ಬ್ರದರ್ ಅಭಿ ಎನ್ನ ಹೆಂಗೇನ ಅವಳು ನನ್ಗೇನಾ ನನ್ಗೆ ಅದು ಅಂಚ ಆಯ್ ಫೋರ್ಸ್ ಮಲ್ತೆ ಅಂಚ ನಮ್ಮ ಇಲ್ಲಿ ಕಾರ್ಯಕ್ರಮದ ಸ್ಪಾನ್ಸರ್ ನಮ್ಮ Abhishek Abhishek from Singapore Iraq Iran ಓಲುಪ್ಪೆ ಒಂದಿನ ಸಿಂಗಾಪುರ್ ಇತ್ತು ಒಂದಿನ ಇರಾಕ್ ಉಡುಪ್ಪೆ ಅಂಚ ಪುನಃ ಶಿಪ್ ಉಡುಪ್ಪುನು ಅಂಚ ಬನ್ನಿ ಅದೇ ದುಬೈದ ಶೇಖ್ ನಮ್ಮ ಸೊ ಅಂಚ ಆಯನ ಕಾಲ್ ಬರ್ತದೆ ಆ ಒಡೇ ಎಂದು ಅಂಚ ಎಂಗಳು cake cutting party ಪುರ ಒಂಜಿ ಕಿಂಜ ಮಟ್ಟದ ಪಾರ್ಟಿ ಆಯೋಜನೆ ಮಲ್ದ ಮಹೇಶರ್ ಕಟೀಲ್ ಇತ್ತೇರಿ ನಮ್ಮ ಧನು ಬಜಗೊಂಡಿದ್ದೆ ಪಾಪ ಆಂಡಲ ಬತ್ತೀರಿ. ಆರು ಧನು ಏ ಧನು ಜಲ ಇಡ ಇಡ ಇಡದ ಒಂದು ಹೊಲ್ತ ಕಲಿ ಬಜೆ ಹೊಡಿದ ಬಜೆ ಮಾಡಿದ್ರೆ ಎಡ್ಡೆ ಕಲಿ ದಿಕ್ಕುಳ್ಮೆ ಮಂಚಗಲ್ ಸಮೇತ ಬಜೆ ಹೊಲ್ದ ಅರ್ಪಿ ಅರೆ ಗೋರಿಯ ಬಾಬಾ ಪಕ್ಕ ಗೋರಿ ಏ ಒಂದು ಅಡ್ವಾನ್ಸ್ ಮಲ್ದಿರಿ ಮಾರ ಅಂದರೆ ಪೂರ ಅಡ್ವಾನ್ಸ್ ಮಲ್ದಿರಿ ಪರ್ರೆ ಪೂರ ಕಲಿ ಏತ್ ಅಡ್ವಾನ್ಸ್ ಮಾರೆ ಅಲ್ಲ ಅರೆ ಓ ಕಲಿತ ಪುದರ್ದಲೆ guys germs skill strong 99.9 ಗೆ ಆ ಕೀಟಾಣು ಕಿಲ್ಲರ್ ಆ ಆ ರಾತ್ರಿ ದಿನ ಒಳಸ್ ಮಾಡ್ಕೊಂಡಿದ್ದಿ ಇವು ಉಳ್ಳದ ಬಂಜಿ ಪೂರ ನೆಟ್ವರ್ಕ್ ಏ ಪಿಂಪಲ್ಸ್ ಲಗ ಓಪನ್ ನಿಂದ ತಿಗಲ ಐಕೆ ತಂಪು ಮಲ್ಪೊಡಿ ಅವು ಆಪುಜಿ ಐಕ್ ತಂಪು ಕೊರೋನಾ ವೈರಸ್ ಕೊರೋನಾ ಕೊರೋನಾ ಹೋಗಿ ಕೊರೋನಾ ಇತ್ತು. ಆ ಕೊರೋನಾ ಹೋಗ್ಬೋದು ಊರೆಲ್ಲ ಸಾಯ್ಪುಡು ಖಾಲಿ ಸ್ಪೆಷಲ್ ಖಾಲಿ. ಓಕೆ ಗೈಸ್, ನಮ್ಮ ಬಿನ್ನೇರ ಬಿದರಿಯರು ಎಕಡೆ ಎರಡು ಜನ ಆಲ್ರೆಡಿ ಪೋದಾತರು. ಕಣ್ಣನೆ ಬುಡೇದಿ ಅಂಚನೆ ಸಾತ್ವಿಕಾರ ಪೂರ ಪೋದಾತರು. ನಮ್ಮ ಇತ್ತೆ ಎರಡು ಜನ. ಓಕೆ ಬಾಯ್ ಬಾಯ್ ಧನ ಬಾಯ್. ಆಯಂಜಿ ಕಡ ಬಿಡ್ಲಿ ಬೇಗ. ಆಂಡ್ ಗೈಸ್, ನಮ್ಮ ಪಾರ್ಟಿ ಲಾಂಡ್ ಆನಿವರ್ಸರಿ ಲಾಂಡ್ ಆನಿವರ್ಸರಿ ಪಾರ್ಟಿ ಲಾಂಡ್ ನಮ್ಮ ಬಿನ್ನೇರು ಪೂರ ಪೋಯರ್. ನಮ್ಮ ಆಲ್ ಆಫ್ ಸಡನ್ ಪೂರ ನಮ್ಮ ಪ್ಲಾನ್ ಆಯ್ನಿ. 7 ಗಂಟೆಗೆ ನಮ್ಮ ಪ್ಲಾನ್ ಆಯ್ನಿ ಆ ಕಡೆ ಲೆಪ್ಪುನ ಪೂರ. ಸೊ ಅವೇ I hope ನಿಗಲಿಗೆ ಒಂದು ವಿಡಿಯೋ ಇಷ್ಟ ಆಣದಿನ್ವೆ. ಯಾನ್ ಆ್ಯಕ್ಚುಲಿ ಏನಂತೀನಿ, ಇನ್ನು ನಮ್ಮ ಮದ್ಮೆದ ಒಬ್ಬರು ಸ್ಟೋರಿ ಮಸ್ತನಕ್ಕೆ ಏನಂತಾರೆ ಇನ್ಸ್ಟಾದ ಪೂರ ಬಂದಿತ್ತಾರೆ ನಿಗಲ್ನ ಮದ್ಮೆದ ಪೂರ ಸ್ಟೋರಿ ಪಾಡ್ಲಿ ಪಾಡ್ಲಿ ಅಂದು ತೂಕ. ನಾನು ನೆಕ್ಸ್ಟ್ ಟೈಮ್ ಏ ಪಾಡ್ಲಿ ಫ್ರೀ ಉಪ್ಪುನಾಗ ಅವುಲ ಒಂಜಿ ಫುಲ್ಲು ಡಿಟೇಲ್ ಆದ ನಿಗಲಿಗೆ ಐತ ಲಾಗ್ ಪಾಡುವ. I hope ನಿಗಲಿಗೆ ಒಂದು ವಿಡಿಯೋ ಇಷ್ಟ ಆಣದಿನ್ವೆ. ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಮಸ್ತ್ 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 ಕಮೆಂಟ್ ಮಲ್ಪುಲೆ, ಮಸ್ತ್ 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 ಕಮೆಂಟ್ಸ್ ಮಲ್ಪುಲೆ. ನಾನು ಸಿಕ್ಕ ನಮ್ಮ next vlog. Until then tata, bye bye, take care.